ಒಂದು ರಾಪಟ ಸಿನಿಮಾ ಇಂಕಲ್ನ ಎಲ್ಲ ಬಿಡುಗಡೆ ಅವನುಂಡು ಐದು ಸಪೋರ್ಟ್ ಮಾಡ್ತಾರಂದ್ರೆ ನಮ್ಮ ಮಾತಾ ಪ್ರಸಿದ್ಧಗಳು ಬೈದಾರೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ರಾಪಟ ಸಿನಿಮಾದ ಬಗ್ಗೆ ಪನ್ನೋಡೊಂದಾಗ ಈ ಸಿನಿಮಾನ ಬರೆತಿನಾರು ಎನ್ನ ಪಪ್ಪ ಶ್ರೀ ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್ ಸರ್ ಅಂಚನೆ ಲಿರಿಕ್ಸ್ ಆವಾರ್ಡ್, ಡೈಲಾಗ್ಸ್ ಆವಾರ್ಡ್, ಸ್ಕ್ರೀನ್ ಪ್ಲೇನ್ ಪ್ರತಿಯೊಂದು ಎಲ್ಲ ಮಂತಿದಿನಾರು ಎನ್ನ ಪಪ್ಪ ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್. ಸೊ ಆರು ಬರೆತಿನಂಚಿಂದ ಒಂಜಿ ಸಬ್ಜೆಕ್ಟನ್ನು ನಿರ್ದೇಶನ ಮನ್ಪುನಂಚಿಂದ ಒಂಜಿ ಅವಕಾಶ ಎಂಕಾರು ಕೊಡ್ತೇರು. ಸೊ ಏನಡ್ದು ಆಪಿನಾತ್ ಯಾನ ಸಿನಿಮಾನ ಪ್ರೆಸೆಂಟೇಬಲ್ ಅದು ನಿಖಲ್ ಎದುರು ಕನೆಯ ಪ್ರಯತ್ನ ಬೈದೆ. ರಾಪಟ ಸಿನಿಮಾದ ಬಗ್ಗೆ ಪನ್ನೊಂದಾಂಡ ಪ್ರತಿಯೊರಿಲ್ಲ ಅಕಲ್ನ ಸಿನಿಮಾನ ಮಸ್ತ್ ವಿಭಿನ್ನ ಸಿನಿಮಾ ಅಂದು ಪನ್ಪೆ. ಸೊ ಎನ್ನ ಸಿನಿಮಾ ಎಂಚ ವಿಭಿನ್ನ ಅಂದು ಯಾನ್ ಪನ್ನೊಂದಾಂಡ ಈ ಸಿನಿಮಾಡ್ ಪ್ರತಿ ಒಂಜಿ ಎಲಿಮೆಂಟ್ನು ಒತ್ತುಕೊರ್ದು ಎಂಕುಲು ಈ ಸಿನಿಮಾನ ಮಲ್ತದ ಎಂಚ ಅಂದು ಪಂಡ ಒಂಜಿ ತುಳು ಸಿನಿಮಾ ಒಂದು ಪಂಡ ಖಾಲಿ ಕಾಮಿಡಿ ಸಿನಿಮಾ ಪಂಡ ತುಳು ಸಿನಿಮಾ ಅಂಚೆ ಇರ್ತದೆ. ಸೊ ಈ ಸಿನಿಮಾಡ್ ಎಂಕುಲು ದಾದ ಮಂದ ಪಂಡ ಒಂಜಿ ಸಿನಿಮಾನ ಮನ್ಪರೆ ಬಿದಾರ್ದ ಒಂಜಿ ಸಿನಿಮಾ. ಈ ಸಿನಿಮಾದುಲೈ ಕಾಮಿಡಿ ಉಂಡು, ಇಮೋಷನ್ಸ್ ಉಂಡು, ಸೆಂಟಿಮೆಂಟ್ ಉಂಡು, ಆಕ್ಷನ್ ಉಂಡು. ಈ ಪ್ರತಿ ಒಂಜಿ ಎಲಿಮೆಂಟನ್ನು ಒಂಜಿ ಸಿನಿಮಾದುಲೈ ಎಂಕುಲು ಕನೆಯರ ಪ್ರಯತ್ನ ಬೈದ ಒಂಜಿ ಸಿಂಗಲ್ ಎಲಿಮೆಂಟನ್ನು ಎಂಕುಲು ಈ ಸಿನಿಮಾಡ್ ತೊಡಗಿಸಿದ. ಸೊ ಒಂದೊಂಜಿ ಬೇತೆ ನಮ್ನೆದ ಸಿನಿಮಾ ಐತೊಟ್ಟಿಗೆ ಎಂಕಲ್ನ ಸಿನಿಮಾಡ್ ಅಭಿನಯ ಮಲ್ತಿನಂಚಿಂದ ಪ್ರತಿ ಒಂಜಿ ಕಲಾವಿದರೆಲ್ಲ ಈತ್ ನೆಟ ನಮ್ಮ ತುಳು ಸಿನಿಮಾಡ್ ತೂವಂದಿನಂಚಿಂದ ಐಟ್ ಎತ್ತೋ ತುಳು ಸಿನಿಮಾಡ್ ನಮ್ಮ ಕೆಲವು ಸತಿ ಒಂಜಿ ಕ್ಯಾರೆಕ್ಟರ್ ಜಾಸ್ತಿ ಆಸ್ ಅನ್ ಇಂಡಿವಿಜುವಲ್ ನಮ್ಮ ಮಾತೆರ್ನ ತೂಪ ಇತ್ತ ದೇವದಾಸ್ ಕಾಪಿಕಾಡ್ ಸರ್ ಅಂದ್ ಪಂಡ ದೇವದಾಸ್ ಕಾಪಿಕಾಡ್ ಸರೇ ತೋಜುವೇರು ನಂಗೆ, ಅರವಿಂದ್ ಬೋಲರ್ ಸರ್ ಅಂದ್ ಪಂಡ ಅರವಿಂದ್ ಬೋಲರ್ ಸರೇ ತೋಜುವೇರು. ಸೊ ಈ ಸಿನಿಮಾಡ್ ಎಂಕುಲು ದಾದ ಮಲ್ದ ಅಂದ್ ಪಂಡ ಅರವಿಂದ್ ಬೋಲರ್ ಸರ್ ಆಸ್ ಅ ಕ್ಯಾರೆಕ್ಟರ್ ಒಂಜಿ ಸಿನಿಮಾಡ್ ತೋಜಿದೇರು, ಅಂಚನೆ ದೇವದಾಸ್ ಕಾಪಿಕಾಡ್ ಸರ್ ಆಸ್ ಅ ಕ್ಯಾರೆಕ್ಟರ್ ತೋಜಿದೇರು. ಸೊ ಸಿನಿಮಾಡ್ ಇತ್ತಿನಂಚಿಂದ ಪ್ರತಿ ಒಂಜಿ ಕಲಾವಿದೆಲ್ಲ ಈ ಸಿನಿಮಾಗ ಕ್ಯಾರೆಕ್ಟರ್ ಆದ ತೋಜಿದೇರು. ಪಕ್ಕ ಓಲ್ಲ ಫೋರ್ಸಿಬಲ್ ಆದ ಒಂಜಿ ಕ್ಯಾರೆಕ್ಟರ್ನ ಕಂತದ್ದು ಎಂಕುಲು ಈ ಸಿನಿಮಾಗ ಪಡೆದಿಜ. ರಾಪಟ ಎಂಗ್ಲು ಯಾಪಲ ಬರ್ಬರವಿ ಎಂಗ್ಲು ಅಂಚ ಬಂದ ಅಂಚ ಪನ್ಪುನೆಂದು ನಮ್ಮ ತುಳು ಭಾಷೆದ ಈ ಸಿನಿಮಾ ಒಂಜಿ ಯಾಪಲ್ದ ಲೆಕ್ಕಕ್ಕೆ ಒಂಚೂರು ಬದಲಾವಣೆ ಕೊರಕೈತೆ. ಕೇರಳ ಚಿತ್ರರಂಗ ಅವಡು ತಮಿಳ್ ಮಲಯಾಳಂ ಚಿತ್ರರಂಗ ಮಸ್ತ್ ಬದಲಾತನು. ದುಮ್ಮದ ಸಿನಿಮಾಗಳ ಇತ್ತದ ಸಿನಿಮಾಗಳ ಅಜಗಜಾಂತರ ವ್ಯತ್ಯಾಸ ಬೈದನು ಐನು ಅಲ್ತ ಪ್ರೇಕ್ಷಕ ವರ್ಗ ಐನು ಒತ್ತೊಂದೆ ತೊಡಟ್ಲು ಒಂಜಿ ಮಲ್ಲ ಆಸೆ ದಯಮಾನಾಗ ನಮ್ಮ ಪ್ರೇಕ್ಷಕ ಆ ಹಾಸ್ಯ ಪ್ರವೃತ್ತಿ ಬಿದಯ ಬರ್ತದೆ ಸಬ್ಜೆಕ್ಟ್ ದಂಚಿ ಗಮನ ಕೊಟ್ಟಲೆಕ್ಕ ಅವರು ನೈಜವಾಯಿನ ಅಭಿನಯದ ಕಲಾವಿದರು ಲೇರು, ಎಡ್ಡೆ ಅದ್ಭುತ ಕಲಾವಿದರು ಲೇರು, ಮುಕ್ಕಲು ಪೂರ ಪರಿಚಯ ನಿಕ್ ಬಳ್ಳಿ ಪರದದ ಮಿತ್ತು ಬರೋಡು ವಿಶಿಷ್ಟವಾಯಿನ ಅಭಿನಯ ಕೊಪ್ಪಿನ ಸಾಮರ್ಥ್ಯ ಇತ್ತಿನದು ಮಾತೆಲ್ಲ ಅವು ನಮ್ಮ ದಾದಾ ತಗೊಂಡಾಗ ತುಳು ರಂಗಭೂಮಿ ಹಾಸ್ಯಮಯ ನಾಟಕ ಅವು ನಾಟಕ ಬಂಡಿ ಕೂಡಲೇ ತೆಲಿಕೆ ಉಂಡು, ಬಂಜರ ತೆಲಿಪೆರ ಉಂಡು. ಅವೇ ನಮ್ಮ ಮೈಂಡ್ ಹಿಡಿದು ಕುಂದು ಹೋಗ್ತಿರುತ್ತೆ. ತುಳು ಚಿತ್ರರಂಗ ಅಂಚಿನ ಆರುಲ್ಲೇರು ಮೇರುಲ್ಲೇರು ಪೂರೆರ್ಲೇರು ತೆಲಿಪೆರಲ್ಲಿ ತೊಂದರೆ ಈ ಬದಲಾವಣೆ ಒಂಜಿ ಬರೋಡು ಒಂಜಿಂಕಲ್ಲ ಆಸೆ. ತುಳು ಸಿನಿಮಾ ಒಂಜಿ ಬಾಕಿದ ಚಿತ್ರರಂಗದ ಲೆಕ್ಕನೆ ಒಂಜಿ ಬದಲಾವಣೆದ ಗಾಳಿ ಬೀಜೋಡು ಒಂಜಿ ಬೇತೆ ಪ್ರೇಕ್ಷಕರಿಗೆ ತೂನಾಗ ನಮ್ಮ ಸಿನಿಮಾ ಇಂಚಲ ಮಲ್ಪೊಲ್ಯ ಪನ್ಪಿನ ಒಂಜಿ ಬದಲಾವಣೆ ಬರೋಡು ಪನ್ಪಿನ ಉದ್ದೇಶೋಡು ಒಂಜಿ ಬೇತೆ ರೀತಿಯ ಚಿಂತನೆ ಮಾಡ್ತದೆ ಈ ಸಿನಿಮಾ ಮಲ್ದ ಇಂಚ ಮಲ್ದ ನಿಂಗೆ ಪನ್ಪಿಟ್ಟಿದೆ ಬಂದಾಗ ಆತು ಅದ್ದೂರಿ ಆದ ಪೋಯಲು ನಮ್ಮ ತಮಿಳು ಚಿತ್ರರಂಗಕ್ಕೆ ಬಜೆಟ್ದ ಕೊರತೆ ಉಂಡು. ಪಾಡ್ದಿನ ಕಾಸು ಒಂಜಿ ನಿರ್ಮಾಪಕಕ್ಕೆ ಪಿರ ಕಂತು ಕೊರ್ಪಿನ ಒಂಜಿ ಜವಾಬ್ದಾರಿ ಇತ್ತು ನಡೆದ ಅವರ ಲೆಕ್ಕೊರ್ದೆಚ್ಚ ಬಜೆಟ್ ಮಲ್ಲ ಮಾಡ್ತಾರಲಾಬಜಿ ನಮ್ಮ ಸೀಮಿತ ಬಜೆಟ್ ನಿಕ್ಲೆಗೆ ಮನರಂಜನೆ ಕೊರ್ಪಿನಂಚಿನ ಒಂಜಿ ಕೆಲಸಕ್ಕೂ ಪ್ರಯತ್ನ ಮಲ್ದ ಬಸ್ ಕ್ಯಾರೆಕ್ಟರ್ ಅಂಚಿದೆ ಪ್ರತಿ ಕಲಾವಿದರ ಕ್ಯಾರೆಕ್ಟರ್ಲ ಬಾಕಿದ ಬೇತೆ ಸಿನಿಮಾದ ಲೆಕ್ಕ ಇಂಕಲನೇ ಸಿನಿಮಾ ಅದಕ್ಕೂ ಚಂಡಿಗೋರಿ ಆದಪ್ಪು ಬರ್ಸ ಆದಪ್ಪು ಅರೆ ಮರ್ಲೆರ್ ಆದಪ್ಪು ಅಂಚಿನ ಆ ಕಲಾವಿದರೇ ಬೇತೆ ರೀತಿಯಲ್ಲಿ ತೋಚ್ಪಾದ ಒಂಜಿ ಪ್ರಯತ್ನ ಮಲ್ದ. ಒಂಜಿ ನೈಜ ಒಂಜಿ ಘಟನೆದ ಒಟ್ಟಿಗೂ ಒಂಜಿ ಲೈನ್ದ ಒಟ್ಟಿಗೂ ಹಾಸ್ಯದ ಒಟ್ಟಿಗೂ ಒಂಜಿ ಸಸ್ಪೆನ್ಸ್ದ ಒಟ್ಟಿಗೂ ಒಂಜಿ ಹಾರರ್ದ ಒಟ್ಟಿಗೂ ಈ ಸಿನಿಮಾ ಅನಾವರಣ ನಿಕ್ಲು ತೂಲೆ ಎಂಕ್ಲು ಪ್ರಯತ್ನ ಮಲ್ದ. ನಿಕ್ಲ ಪತ್ರಿಕಾ ಮಿತ್ರರನ್ನ ನೆಕ್ ಪ್ರೋತ್ಸಾಹ ಇತ್ತು ನಾಡ ದುಂಬದ ಸಿನಿಮಾ ಒಂಜಿ ಬದಲಾವಣೆ ಬೇತೆ ರೀತಿಡು ಒಂಜಿ ಮಲ್ಪೋಡು ಬಂದು ಒಂಜಿ ಅರ್ಗಂಟು ಬರ್ಬೋದು ಏರೈತಿ ನಿರ್ದೇಶಕ ಪಕ್ಕ ನಿರ್ಮಾಪಕ ಎಂಗ್ಲಿಗೆ ಅವು ಪಡಿಸಿ ಇಂಚ ಮಲ್ಪಲೆ ಎಂದು
ಈ ಝೋನರ್ ಕನಲೆ ಇಂದು ಕನಲೆ ಅವೇ ಬರ್ಚಿನ ಅಂಕಲ್ ಒಂದು ಒಂಜಿ ಬದಲಾವಣೆ ಮಕ್ಕಳ ಪ್ರಯತ್ನ ಮಾಡಿದ ಅಂಚಿನ ಎಂಕಲ್ನ ಟೀಮ್ ವರ್ಕ್ ಅಂಚಿನ ಅರ್ಜುನ್ ಪರ್ಲೆಕನ ಬಾರಿ ಒಂಜಿ ಕಣ್ಣು ಮುಟ್ಟಂದೆ ಏರೆಲ್ಲ ಅಂಚಿನ ಒಂಜಿ ಬಂಗಾರ ಜೋಕಲ್ನ ಟೀಮ್ ಒಂದು ಸಮಾನ ಮನಸ್ಸಿಗೆ ಬರ್ತಾರೆ ಆಯ್ತು ಅವು ಸಿನಿಮಾ ಸ್ಟಾರ್ಟ್ ಈ ಮುಹೂರ್ತವ್ರದ್ದು ಪೋಸ್ಟ್ ಪ್ರೊಡಕ್ಷನ್ ಪ್ರೀ ಪ್ರೊಡಕ್ಷನ್ ಪೂರ ಒಂಜಿ ಫ್ಯಾಮಿಲಿ ತನಕ ಕೆಲಸ ಮಾಡಿದ್ದಾರೆ ಅದಕ್ಕೆ ತಕ್ಕ ನೆಕ್ ಸಪೋರ್ಟ್ ಆದ ಎಂಗಳ ನಿರ್ಮಾಪಕರು ಅಟ್ಲೆ ಯಾಪನ ನೆನತೊರಡೆ 10 ಜನ ನಿರ್ಮಾಪಕರು 10 ಜನತಲ ಅವು ಕೈ ನೆಟ್ಟು ಸೇರ್ದೆ ನಡೆದ ಅವರ ಎಂಕ್ಲೆಗ್ ವಿದೇಶರು ಮಾತ ಮಲ್ಪರೆ ಬಾರಿ ಸುಲಭ ಅವಲಂಚನೆ ಬಾರಿ ಶೋಕದ ಪ್ರೋತ್ಸಾಹ ಮತ್ತು ಪೋಯ್ಲಕನೆ ಮಾತೆಲ್ಲ ಒಟ್ಟಾದೇನು ಖಾಲಿ ಒಂಜಿ ಟಿಕೆಟ್ ಲಾಂಚ್ ದಾನಿ ಸುಧಾರಣ ಒಂಜಿ ಉದುಬೈಡು 1,000 ಟಿಕೆಟ್ ತೆಗೆದುಕೊಳ್ಳುತ್ತೇವೆ ಲಾಂಚ್ ದಾಗಿ ಇಂದು ನಮ್ಮ ತುಳುವೆರ್ನ ಒಂಜಿ ತಾಕತ್ತು ನಮ್ಮ ಭಾಷೆದ ಒಂಜಿ ತುಳು ಸಿನಿಮಾ ಬೈದನೆ ಎಲ್ಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಮಾಡೋದು ಒಂಜಿ ಫ್ಯಾಮಿಲಿ ಬರ್ತದೆ 5 ಟಿಕೆಟ್ ಕೊಡಲಿ 10 ಟಿಕೆಟ್ ಕೊಡಲಿ ಈ ಬೆಳವಣಿಗೆ ಒಂದೊಂಜಿ ಎಟ್ಟ ಬೆಳವಣಿಗೆ ಅಂತ ಅನ್ಪನ್ಪೆ